ಪೆತ್ತ ಮಿನ್ನೇರಣ್ಣ ಕಟ್ಟದಿತ್ತಂಡ ಗೋತ ಇನಿ ಅಂಕಿತ ಆಂಟಿ ಚಂದಕ್ಕೆ ಬರ್ತದೆ ಇದು ಅಮ್ಮನ ಕೈ ಕೋರಿ ಅಂತಂದಿಲ್ಲೇರೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಅಕ್ಕನೆಲ್ಲಾಡೆ ಪೋಂದುಲ್ಲ ನಮ್ಮ ಪೇಂಟೆ ಮುಟ್ಟ ಅಡ್ಬುಕ್ಕ ಯಾ ನೋಡ್ತೀವಿ. ಬಚ್ಚಿದ್ದು ಪೋಂಡು ನಡಪ್ಪೆರಿತ್ತಂಡ ಇತ್ತೆತ್ತಿನ ಹತ್ರ ಬಿಟ್ಲಾಗ ನಡಪ್ಪೆರ ಉಂಡು, ಮಸ್ತ್ ನಡಪ್ಪೆರ ಉಂಡು. ಪುನಃ ಮತ್ತೆ ಎಡ್ಡೆಡ್ಡೆ ಪ್ಲೇಸ್ ತಿಕ್ಕುನೆ ಅಂತ ಸ್ವಲ್ಪ ಮಸ್ತ್ ತೋಟದ ನಡುಟೆ ಮತ್ತು ನಡಪ್ಪೆರ ಬಂದು ತೋಚ್ಪಾವನಿಗೆ ಐಕೆ ಅಕ್ಕನ ಬರ್ರೆ ಬಂತೆ ಅರ್ಧ ಮುಟ್ಟ ಬರ್ಪಲ್ ತುಳೆಂಚು ಉಂಡು ಕಂಚಿಪುರ ಪೋನಾಗ ಎಡ್ಡೆಡ್ಡೆ ಪ್ಲೇಸ್ ತಿಕ್ಕೊಂಡು. ಬಟ್ ಇತ್ತೆ ತೋಜನ ಗೊತ್ತಿಜ್ಜಿ ಬಂಡೆ ಕಲ್ಲು ಮತ್ತೆ ಉಂಡು ಅಲ್ಪ ಇತ್ತೆ ನೀರುಂಡ ಗೊತ್ತಿಜ್ಜಿ, ನೀರಿತ್ತಂಡ ತೋಜವು ಬಂಡೆ ಕಲ್ಲು ಅಂತ ಈ ಜನ ತೋಜುಂಡಿಕ್ಲೆ ತೋಚ್ಪಾವೇಣ ಹೆಂಗೆ ಪೋಡಿಗೆ ದಾದ ಬಂಡ ನೆತ್ತ ಪೆತ್ತ ಮಿನ್ನೇರಣ್ಣ ಕಟ್ಟದಿತ್ತಂಡ ಗೋತ ಅಂಚ ಪೋಡಿ ಆಪುಂಡು. ಹೆಂಗೆ ತೋಟಡ್ ಪೋಪುನೆ ಬಂಡ ಇಷ್ಟ ಅಂಡ ಅವ್ವೆ ಒಂಜಿ ಪೆತ್ತದ ಮಾತ್ರ ಪೋಡಿಗೆ ಹೆಂಗೆ ಓಲೋಲಿಪ್ಪುಂಡು ಗೊತ್ತಿಜ್ಜಿ ಅವಳ ಕೊಂಬಿತ್ತನಂತೂ ಯಾನು ಒಂಜಿ ಮೇಲೆ ದೂರ ಉಂಟು ಆಗ ಸಾದಿ ಗೊತ್ತುಂಡು ಹೆಂಗೆ ಕಾಂಡ ಅವೇ ಪೋಡಿಗೆ ಹಾಪುಂಡು ಬಂಡದ ಅಕ್ಕನ ಬರ್ರವಂತೆ. ಇತ್ತ ರಜೆ ಆತ ಅಂಚ ಒಂಜಿ 2 ದಿನ ಉಂಟು ಪೋಯಿಂದು ಒರಂದಕ್ಕ ಬೊಬ್ಬೆ ಮಾಡೊಂದುಲ್ಲ ಅಲ್ಲ ಬಲ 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 ಅಂತ ಅಂಚ ಬೊಕ್ಕ ನನ್ನ ಕಾಲೇಜ್ ಸ್ಟಾರ್ಟ್ ಆಪುನಕ ಅದಕ್ಕೋಸ್ಕರ ಬೇಗ ಅವರ ಬತ್ತು ಪೋಯಿಂದು ಬತ್ತಿ ತೂಲೆ ಪ್ಲೇಸ್ ಪಗೆಲ್ಡಾಂಡೆಲ್ಲ ಬರಲಿ ಕತ್ತಲೆಗೆ ಪೋಡಿಗೆ ಬರಿಯರೆ ಅವತ್ತಂದೆ ಪೆರಮಾರಿ ಮತ್ತು ತಿಕ್ಕೊಂಡಿಗೆ ಪಂಜಿಲ ತಿಕ್ಕೊಂಡಿಗೆ ಅಂಚ ಪೋಡಿಗೆ ಹಾಕ ದೀತೆತ ಅಲ್ಪ ತೂಲೆ ನೀರ್ದ ಬರೀಟ್ ಪೋಯರ ಒಂಜಿ ಓಡಿಗೆ ಕತ್ತಲೆಗೆ ಮತ್ತ ಅಕ್ಕ ಬರ್ಪೆ ಬಂಡಲ್ ಬನ್ನಗೆ ಯಾನೆ ಅಡೆಗೆ ಎತ್ತುವೆನ ಅಂದ ಸತ್ಯ ಎತ್ತೊಂದು ಬತ್ತೆ ಯಾನು ಹಾಲು ಎತ್ತನಾಗ ಯಾನ್ ಎತ್ತು ಎಲ್ಲಡೆಗೆ ಮುಲ್ತುಲೆ ನೀರುಂಡು ಅಂತೆ ಬಟ್ ಬಂಡೆ ಕಲ್ಪುರ ತೋಜುನ ಗೊತ್ತಿಜ್ಜಿ ಇಂಕ ಅಪ್ಪಗ ಪೂರ ನೀರು ಇಡೆ ಮುಟ್ಟ ಮಿತ್ತು ಮುಟ್ಟಲ್ಲ ಇಪ್ಪುಣಿಗೆ ಆ ತಿಪ್ಪುಣಿಗೆ ದಾದನ ಬೂಟ್ ಮಾರೆ ಪೋಡಿಗೆ ಅಪ್ಪನ ಇಂಕ ತುಲೆಂಚ ಸೈಡ್ ಇಟ್ಟು ಪೋಡು ಜರಿನ ಮಿನಿತಿರ್ತು ಮುಲ್ಪುರ ತುಲೆ ಜರಿತ್ತು ನಂಚ ಇಂಚ ಪುರ ಕಟ್ಟದೇರು ಹೆಂಗೆ ಇಂಚಿನ ಪ್ಲೇಸ್ ಮತ್ತೆ ಇಷ್ಟ ನಾನವೇ ಕತ್ತಲೆಗೆ ಮತ್ತೆ ಬರ್ರೆ ಆಪುಜತ್ತ ಅಂಚ ಪುರ ಕಷ್ಟ ಲೇಟ್ ಅಣ್ಣ ಮತ್ತೆ ಬಂಡೆಕಲ್ಲು ತೋಜುನೆ ಅನಿಕ್ಲೆ ತೋಯ್ಪಾವೆ ತುಲೆ ಈ ಅಕ್ಕ ಓಲಲ್ಲ ದೇವರಿಗೆ ಗೊತ್ತು ಯಾನಿ ಎತ್ತೊಂದು ಬತ್ತೆ ನನ್ನದಾದಿ ಕಾಲು ಬರ್ಪುನತ ತುಲೆ ಶೋಕುಣತ ಪ್ಲೇಸ್ ಅಂಚಿಡು ನಲ್ಲ ಶೋಕುಂಡು ಮಸ್ತ್ ಬಂಡೆ ಕಲ್ಲು ಮತ್ತೆ ಉಂಡು. ನೀರು ತುನಾಗ ಆಸೆ ಅಪ್ಪನ ಗೊಬ್ಬುಗ ಅಂತ ಎಗ್ ಲಂಚ್ ಬರೋ ತಿಕ್ಕುಜಿ ನೀರು ಅಂತ ತುಯ್ಯರೆ ತುಲೆ ನಾನು ಇವರ ಮುಲ್ ಫೋಟೋ ಬರೋದು ಎಪ್ಪರೆ ಬತ್ತಿತ್ತೇನೆ ಇತ್ತೆ ಬರೋದಿಲ್ಲ ಅಕ್ಕ ಭಾರಿ ಬೇಗ ಬರ್ತಂತು ಭಾರಿ ಬೇಗ ಬತ್ತಂದು
ನಾನು ರೀಚ್ ಆಗಿ ಇಲ್ಲಡಿಗೆ ಎಲ್ಲ ಅಕ್ಕನ ಮಗನ ಹಾಯ್ ಮನ್ಪು ಪನ್ನ ಬಾಯಿದು ಹಾಯ್ ಹಾಯ್ ಎಂಚೊಲ್ಲಾರು ಶೌಲೆ ಏನ್ ಎಂಚೊಲ್ಲಾರು ಎಂಚಲ್ಲಾರೆ ಬಲೆ ದೂದಿಪ್ಪರಿ ನಾನು ವಿಡಿಯೋ ಪಾಡ್ದು ತಾನೆ ಅನ್ಸಿ ತಿಳಿಯುತ್ತ ಐಟುಲ್ಲ ತಂಬಲಿ ಪ್ರೇಕ್ಷ ಅಪ್ಪಿ ಕುಪ್ಪಿ ಸೋಡದ ಕುಪ್ಪಿ ತೆತ್ತರೆ ಪೋನಗ ಪೊಡಿ ಪೊಡಿ ಕುಪ್ಪಿ ನವಿಲ್ ಬುಲ್ತೋಂದು ಉಂಡಂಚ ಅದು ಬತ್ತನ ನವಿಲ್ ತೋಜು ನಾನು ಓಲ್ಲ ಇಜ್ಜಿ ಒಳ ಬುಲ್ತೊಂದು ಮಾತ್ರ ಯಾನ್ ಬತ್ತದಿಂದ ಬಾರಿ ಗಮ್ಮತ್ ಮಂತೋದಿಲ್ಲೇರು ಕೋರಿ ಮತ್ತೆ ಕೊಂಡತ್ತಿದ್ದೀರಿ ಇತ್ತೆ ಮ್ಯಾಗಿ ಮಂತೋದಿಲ್ಲೇರು ಅಂಕಿತ ಆಂಟಿ ಚಂದಕ್ಕೆ ಬರ್ತದೇರು ಇದು ಅಮ್ಮನ ಕೈ ಕೋರಿ ಮಂತಂದಿಲ್ಲೇರೆ ಅಂದ ಅಂದೆ ಎಲ್ಲ ಪೂಪನೆತ್ತ ಎಲ್ಲಿ ಪೋಪುನೆ ಅಂಕಿತ ಆಂಟಿ ಪೋಯರಜ್ಜಿ ಅಂಕಿತ ಆಂಟಿ ಬುರ್ಪುಜಿ ಮುಲೆ ಉಂತೊಡ ಬೊಚ್ಚ ಮುಂತೋಡು ಇಂಜ ಬಂಡದಾಯ್ತಾ ಸ್ಮೈಲ್ ಸಾರಿ ಬಾನ ಅಂಕಿತಾ ಬಿರ್ವಾಸ್ ಯೂಟ್ಯೂಬ್ ಚಾನಲ್ ವಿಟ್ಲ ಚಾನಲ್ಗೆ ವಿಟ್ಲತ್ತದ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತ್ಲಿ ಇಲ್ಲಲ್ಲಿ ಬರ್ದು ಕುಕ್ಕು ಬರ ಬರ ಅಂತೀನಿ ಬಾನ ಎಂಕಲೆ ಕುಕ್ಕು ಕೊಯ್ಪ ನೀ ಅತ್ತೆ ಎಲ್ಲಂಜಿ ಅವಳ್ತು ಕೊಯ್ಪುನೆ ಎಂಗ್ಲೆ ಬೋರಿದ್ದು ದಿನೇರಂಜಿ ಆಕಾಶ ತುಲಿ ಸೂಪರ್ ಉಂಡತ ಬ್ಲೂ ಬ್ಲೂ ಆತನಿ ರೆಡ್ ಆಗ್ತಿದೆ ರೆಡ್ ರೆಡ್ ಆತನಿಗೆ ಮ್ಯಾಗಿ ಬರ್ತೀನಿ 3 days later. ನನ್ನ ಪೂಪನಿ ನಾನು ಇಲ್ಲಡಿಗೆ ನನ್ನ ಪುತ್ತೂರು ಪೋಯಿ ಬುಕ್ಕನಿ ಕ್ಲೇತಿಕ್ವಾನ ಯಾನ ಅಕ್ಕನ ಇಲ್ಲಡಿಗೆ ರೀಚ್ ಆಯೆ ಯಾನೊಂಜಿ ಆರ್ಡ್ರ್ ಮಂತಿತ್ತೆ ಸೊ ಅವು ಬೈದಂಡು ಅಂಚ ಅದನಿಗೆ ಏನಿದ್ರೆ ಏನು ಅನ್ಬಾಕ್ಸಿಂಗ್ ಮನ್ಪುಕಂದಿಲ್ಲೆ ದಾದ ಅಂದ್ಕೊಂಡು ದಾದ ದಿಪ್ಪು ಗಿಸ್ ಮನ್ ಅನ್ಬಾಕ್ಸಿಂಗ್ ಮನ್ಪುಗ ಯಾನ್ ಎಕಡೆ ಓಪನ್ ಮನ್ಪು ನಾನು ಬೆಟ್ ಕುರ್ಚಿ ವಿಡಿಯೋ ಮನ್ಪುಗ ಬಂದಿದ್ದೆ ಓಪನ್ ಒಂದು ಇಂಚು ಓಪನ್ ಅಂತಾರೆ ದಾದ ಗೊತ್ತಾ ಗಿಟಾರ್ ಗಿಟಾರ್ ಲೆಕ್ಕ ಗಿಟಾರ್ ಉಂಡು ಏನು ಇಂಚು ಓಪನ್ ಮಾಡ್ತೀನಿ ಗೊತ್ತಾ ಒಂದು ಇಂಚು ನಮ್ಮನೆ ಗಮ್ಟಿಪ್ಪ ಆಗ್ತಿದೆ ಹಿಂಗೆ ಬಚ್ಚಿದ ಪೋಣಿ
ಇಂಚಿನ ಪ್ಯಾಕಿಂಗ್ ಮಾಡ್ತದೆ ಮಾಡಿ ಇಂದೇನು ಒಂಜೇನೆ ಪ್ಯಾಕ್ ಮಾಡಿದ್ರೆ ಒಂಜಿ ಗಮಟೆ ಕಾಲೇಜಿಪ್ಪ ಆ ನಮ್ಮನೆ ಬರ್ದಿರು ರಿಂಗ್ ಲೈಟ್ ಆರ್ಡರ್ ಮಾಡ್ತಿದ್ದೆ ಸೊ ಬೈದಂಡು ತೂವೋಡು ಸರಿ ಉಂಡು ದಯಪಂಡ ಡ್ಯಾಮೇಜ್ ಬರ್ಕೊಂಡು ನೆಟ್ ಮತ್ತು ಬೇಗ ಡ್ಯಾಮೇಜ್ ಅಂತ ಬರ್ತೀನಿ ಮತ್ತು ಕರೆಕ್ಟ್ ಉಂಡು ಇದೊಂದು ಇದಾದ ಗೊತ್ತಿಸಿ ಇಂಕ ಒಂದು ಸ್ಟ್ಯಾಂಡ್ ಓಪನ್ ಮಾಡ್ತಿದ್ದೆ ನೀತು ಕುದ್ದಿತ್ತಿಪ್ಪು ಮಸ್ತ್ ಉದ್ದುಂಬಿದ್ದೇನೆ ಫುಲ್ ಪಪ್ಪು ದೊಂದು ಸೆಟ್ ಇತ್ತು ಅಂತ ಬುಕ್ಕೊಂದು ಸೆಟ್ ಉಂಡು ಬುಕ್ಕೊಂದು ಸೆಟ್ ಇದು ಬುಕ್ಕೊಂದು ಸೆಟ್ ಇದು ಬೊಕ್ಕ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಮಸ್ತ್ ಜನ ಕಮೆಂಟ್ ಮನ್ಪರೆ ಮಸ್ತ್ ಖುಷಿ ಆಪುಂಡು ಮಾತೆಡ್ಲೆಗ್ಲೆ ನಾನು ರಿಪ್ಲೈ ಮಂತೊಂದುಲ್ಲೆ ಕಮೆಂಟ್ಗೆ ಅಂಚನೆ ಬೊಕ್ಕ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್ ಬಾಯ್.